ಮೊದಲ ಬಾರಿ ನೀವು ನಮ್ಮ ಚಾನಲನ್ನು ಭೇಟಿ ಮಾಡೋದಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ಒಂದು ಇಸ್ರೇಲ್ದ ಸಮೋಸ ಒಂದಿನ ಇಂಚ ಮಲ್ಪುನ ನಮ್ಮ ಇನಿ ತೆರಿಯೋನ್ಗ ಸುರುಕು ಒಂದಕ್ಕೆ ಪಾಲಾಕ್ ಕೊತ್ತಂಬರಿ ಬೊಕ್ಕ ಗಾರ್ಲಿಕ್ ಪೂರ ಮಸಾಲ ಪಾಡ್ನು ಇದಕ್ಕೊಂದು ವೈಟ್ ಫ್ಲವರ್ಡ್ ಈ ರೀತಿ ನಮ್ಮ ಸಮೋಸ ಮಲ್ತಲೆಕ್ಕ ಮಲ್ತಿಗೆ ಗೆತ್ತೊಂದು ಬೇರು ಮಲ್ತೊಂದು ಉಲ್ಲೇರು ಐದು ಬೊಕ್ಕ ನಮ್ಮ ರೆಡಿ ಮಲ್ತನಂಚಿನ ನಮ್ಮ ಮಸಾಲ ಒಂದೆಟ್ಟು ಎಕ್ಕಡ ಪನ್ಲೆಕ್ಕನೆ ಪಾಲಾಕ್ ಕೊತ್ತಂಬರಿ ಪೂರ ನಮ್ಮನೆದೆಲ್ಲ ತಪ್ಪುದ ಮಾತ್ರ ಒಂದೆಟ್ಟು ಇಪ್ಪು ನಂಚದ್ನ ಒಂದು ಲಿಂಬೆ ಪುಲಿನ ಮಸ್ತ್ ಪಾಡ್ಬೇರು ಒಂದೆಟ್ಟು ಮ್ಯಾಂಗೋ ಪನ್ಪುನಂಚಿ ತಪ್ಪು ಬರ್ಪುನ ಐನ್ಲ ಒಂದಕ್ಕೆ ಪಾಡ್ಬೇರು. ಸೊ ಉದೇನೆ ಈ ರೀತಿ ತುಲಿ ಸಮೋಸ ಮಲ್ತಿಲೆಕ ನಮ್ಮ ಇಂಡಿಯಾಡ ಇಂಚ ಸಮೋಸ ಮಲ್ಪ ಅಂಚನೆ ಆಡ ಒಂದು ಬೇತೆ ಒಂದಕ್ಕೆ ಪೈಪನ್ಗೆ ಇಂಚ ಎಣ್ಣೆ ಪಡೋಡ ಐದಕ್ಕೆ ಇಂಚ ಪೂರ ಪಡೋಡ ಐತ ಮಿತ್ತಿಡಲ ಪೂರ ಎಣ್ಣೆ ಪೂರ ಪೂಜೋಡು ದಯಪಂಡ ಆ ಮಸಾಲದ ಒಂದೇನು ಪೂರ ಒಂದಕ್ಕೆ ಇಂಚ ಪೂಜಿದೆ ಒಂದೇನು ಈ ರೀತಿ ಮಲ್ಪ ಐದಕ್ಕೂ ಒಂದೇನು ಓವಂಡು ದೀಪನ ನಮ್ಮ ಎಣ್ಣೆಡ ಕಾಯ್ಪುನ ಹತ್ತ ಇತ್ತುಲಿ ಓವಂಡು ಒಂದು ಕಾಯ್ದೊಂಡು ಒಂದು 20 ನಿಮಿಷ ಆಯ್ಬೇಕು ಒಂದು ರೆಡಿ ಹಾಕೊಂಡು ತುಲಿ ಈ ನಮ್ಮನೆ ರೆಡಿ ಆದಿತ್ತೆ ಒಂದು ರೆಡಿ ಆಂಡ. ಸೊ ಒಂದು ತಿಂದರೆ ತಯಾರಾತಂಡು ಸೊ ಭಾರಿ ಟೇಸ್ಟ್ ಉಂಡು ಪುಲಿ ಪುಲಿ ಅದು ಲಾಯ್ಕ್ ಹಾಕೊಂಡು ತಿಂಡೆ ತುಲಿ ತೂನಗ ಭಾರಿ ಬರ್ಲು ತೋಜಿಲು ಮೊದಲ ಬಾರಿ ನೀವು ನಮ್ಮ ಚಾನಲನ್ನು ಭೇಟಿ ಮಾಡೋದಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ.